ಮುಂದಾಲ ಪೊಪ್ಪಗೆ ದಾನೆ ಮನಸ್ ಮುಂದೆ ಬೆಚ್ಚು ಲಾಂಗ್ ಚರ್ನಿ ಪೋಯಿ ಲಾಂಗ್ ಸೇರ್ ಒಡೆಗ್ ಒಡೆ ಇಲ್ಲ ತುಂಬ ಅರೆ ಯೂಟ್ಯೂಬ್ ದಾರ ಒಂಜಿ ಕಡಪುಡ್ದಿನವ ದಾದನ್ ತೂಕ ತೂಲೆ Deton, deton. Engkain natin. Taas barpila kamal bli. ಮಾತ್ರ ನಮಸ್ಕಾರ, welcome to Mani Shetty vlogs. ನಮ್ಮ ಗಂಗಮ್ಮ ತಿರ್ತುಲ್ಲಿರು ಅಡಪೋದು ಪಾತಿರ್ಬದರಕ್ಕ ದಾದ ಮತ್ತು ವಿಶೇಷತೆ ಅಂದ್ರೆ ಕೇನ್ಗ ಅಂಚೆ ನಮ್ಮ ಯೂಟ್ಯೂಬ್ ಚಾನಲ್ ಏರು ಸಬ್ಸ್ಕ್ರೈಬ್ ಮಾಡಿದ್ದಾರೆ, ಗಂಟೆ ಬಟನ್ ಬೊಟ್ಟುದಿದ್ದಾರೆ, ಒಂಜಿ ಬೊಟ್ಟುಲಿ ಬಲಿಪಿ. ಇವತ್ತು ಗಂಗಮ್ಮ ಅವರು ಬ್ಯುಸಿಯಾಗಿದ್ದಾರೆ. ದಾದಾ ಅಂತೀರ್ ದಾದಾ ಹಾಂ ಅಲ್ಲೇಂದಿಲ್ಲ ಮುಂದಾಲ ಪೊಪ್ಪಗೆ ಅವ್ರು ರಾಧೆ ನಮ್ಮ ಮೋನ ಅಂದದೆ ಐತಾ ಹೋಲ್ತ ಮದ್ಮೆ ಯಾನೇ ಇಡು ಪ್ರೋಗ್ರಾಮು 17 ಮಗ ಒಂದು. ಇವತ್ತು ಗಂಗಮ್ಮ ಸಿಕ್ಕಿದ್ದಾರೆ, ಅವರು ಸ್ವಲ್ಪ ಬೆಚ್ಚದಲ್ಲಿದ್ದಾರೆ. ಬೆಚ್ಚೇನಿಲ್ಲ, ಕಣ್ಣು ಆತ ಕಣ್ಣು ಎಲ್ಲಿ ಆತನು ಹಾ ಮಾತ್ರೆ ಪವರ್ ಆ ಫೋಟೋ ಸತಿ ಪುಗ್ಗೇರೆ ಇದೆ ಎಪ್ಪುಲೆ ಸ್ವಲ್ಪ ಖಾದ್ಯವತ್ತಿ ಅಲ್ಲ ಅಲ್ಲ ಅಂದ ನೋಡಿ ಸಿಕ್ಕಿ ಬಿದ್ದಿದ್ದಾರೆ ಗಂಗಮ್ಮ. ಸಿಕ್ಕಿ ಬಿದ್ದಿದ್ದಾಳೆ ಮಾತ್ರ ಏತು ಒಂಜಿ ಮಾತ್ರ ಕುಂಟು ಗೊತ್ತಿತ್ತು. ಓ ಹಾಗೆ ಹಾಗೆ ಪಂತೇರ್ ಅಬ್ಬಕ್ಕ ಎಸಿಕ ಪುರಣಿ ಒಂಜಿ ಈರೆಗೆ ಹಾಕಿಲ್ಲ ಐನ್ ತೂತೇರು ಎಸಿಕ ಬನ್ನಲ್ಲ ಎಸಿಕನ ಹತ್ರ ಸಾರಿ ಕೇಳಿ ಕೇಳಿ ಪಂಡೇರು. ಅದಕ್ಕೆ ಇಲ್ಲಿಗೆ ಬಾ. ನೀನು ಹೊಡೆದಿದ್ಯಂತೆ ನನ್ನ ಅಮ್ಮನಿಗೆ ನೋಡ, ಅದಕ್ಕೆ ಸಾರಿ ಕೇಳ್ಬೇಕಂತೆ. ಸಾರಿ ಕೇಳೋದಿಲ್ವಾ? ಯಾಕೆ ಯಾಕೆ ಅಮ್ಮನಿಗೆ ಬೈದಿದ್ದೆ ಅಂತಲ್ಲ, ಸಾರಿ ಕೇಳು. ಯಾಕೆ? ಅವೇ ನೆತ್ತ ನೆತ್ತನ ಸೀರಿಯಲ್ದ ರಾಧೆ. ಓ ರಾಧೆ ನಮ್ಮ ಮೋನೇನೆ ಅದೇ ಅವೇರು ಕೃಷ್ಣನಾ? ಹಾಂ ಒಲ್ತ ಒಲ್ತ ಕೃಷ್ಣ. ಹಾಂ ಒಲ್ತ ಕೃಷ್ಣ ಒಲ್ತ ಕೃಷ್ಣದೆ ಮನಿ ಪೂಜೋಲ್. ಆ ಹಲೋ ಸಾರಿಗೇನು ಅಮ್ಮಡ? ಯಾಕೆ ಯಾಕೆ? ಹಾಂ ಇನ್ನಿಲ್ಲ ಕಮೆಂಟ್ ಬರ್ಬನು ಸಾರಿ ಕೇಳಲಿಲ್ಲ ಯಶಿಕಾ ಅಂದು. ಹಾಂ ಸಾರಿಗೆ ಎಂದೆ ಏರು ಕುದುರೆಲಿ ದಾದಗಂತದೆ ಕುದುರೆಲಿದ್ದು. ಹಾಂ ಏರೆಗೆ ಏರೆ ಯಾರಿಗೆ they sticker ಕಾಂತಿನೋ ಓಲ್ ಓಲ್ದಿತ್ತೀರಿ ಸ್ಟಿಕ್ಕರ್ ಒಂದು ಸ್ಟಿಕ್ಕರ್ ನೆಕ್ ಬುಕ್ ಪುಸ್ತಕ ಅಂತ ಅಂಟವನ. ಓ ಹಾಂ ಮುಖಾರೆ ನೆರ್ತಿಂದೆ ಹಾಕಿದಿಂದ ಈ ఒక ಹಾಕದಾಗ ಕೋಡೆ ಮುರ ಮುರನೆ ಹಾಕಿದ ಜನ ఒక ಇಟ್ಟು ಕಮೆಂಟ್ ಮಾಡ್ದಿರು ಅದು ಯಾಸಿಗೆ ಹಾಕದೇರು ಅಪ್ಪೇಟ ಸಾರಿಗೆ ಏನಿಲ್ಲ ಅಜ್ಜಿ ಅಜ್ಜಿರ ಸಾರಿಗೆ ಎಂದೆ ದಾನೆ ಈ ಸಾರಿಗೆ ಅಂಜರ ಅಲ್ಲಿ ಕೃಷ್ಣ ಸರಿ ಬರ್ಪಿನಿ ಇದುಲ್ಲ. ಹಾಂ ಅಂದು ಇಲ್ಲ ಚಿಕ್ಕಮ್ಮ ಅಂದೆ ಅಪ್ಪೆ ಏರಲ್ಲ ಕಮೆಂಟ್ ಮಾಡಿದ್ ನಲ್ಲಿಗೆ ಪಾಡ್ಲಿ. ಹಾಂ ಓಕೆ ಇರ್ಲಿ ಹಾಂ ಅಡ್ರೆಸ್ they care వచ్చి ಸಾಲ್ ಸಾರಿ ಕೇಂದಿ ಜೊಲ್ಲು ಇಲ್ಲ ಕಮೆಂಟ್ ಮಾಡಲಿ ಅಲ್ಲ ಅಮ್ಮ ಕೊಡೆ ಹಾಕುದಲ್ಲ ಎನ್ನ ಬೊಕ್ಕ ಇಂದ ತೂಲ ಕಣ್ಣು ತುಲಾರ್ನ. ಏರಿ ದೇಗಿ ಏರಿ ಏರಿ ಏರಮ್ಮ ಏರ್ ಬೈದಿನಮ್ಮ ಅಮ್ಮ ನಮ್ಮ ಎಲ್ಲ ಪುಟ್ಟಿಯನ್ನು ಮಟಾಶ್ ಮಾಡ್ದನಾತ. ಕಂದೋಡಿ ಉಂದು ಪೆರ್ಮರಿ ಪೆರ್ಮರಿ ಅದು ಎಂಚ ಇರು ಐಕೊಂಜಿ ಸಂತಾಪ ಸೂಚಿಸಲಿ ಸಂತಾಪ ಸೂಚನೆ ಎನ್ನ ಕಾರ್ ಸಾರಿ ಇತ್ತನೆ ಸಂತಾಪ ಸೂಚನೆ ಇಲ್ಲದ ಪುಚ್ಚೆ ತೀರ್ದಿನಕ್ಕೆ ಅಮ್ಮ ಎರಡು ದಿನ ಒಣಸ್ ಬಂದಿಜೇರು ದಾನೆ ಒಣಸ್ ಬಂದಿಜೇರು ಬೆಚ್ಚು ಯಾರು ಹೇಳ್ಬೇಡ್ವಾ ಊಟ ಮಾಡಿ ಸಹ ಆಗಿದೆ ಊಟ ಮಾಡಿ ಸಹ ಆಗಿದೆ ಹೌದು ಕಟ್ಟ ಬರ್ತದೆ ಎಂಚಿನ ಹಾಂ ಅಲ್ಲ ಹೆಂಗೆ ಅಂದ್ರೆ ಹಾಂ ಹೆಂಗೆ ಬಂದಿದ್ದಾರೆ ಹಾಂ ಹಾಂ ಇರ ಬಗ್ಗೆ ಅವಹೇಳನ ಮಲ್ತದಲ್ಲ ಅವ ಹೇಳನೆ ಮಲ್ಬಡಿ ಎರಡು ಮನೆ ಮಲ್ಪಡಿ ಎಲ್ಲ ಕಾರ್ ಸರಿ ಆಗಿ ಆದಷ್ಟು ಬೇಗ ಕಾಲು ಸರಿ ಆಗ್ತದೆ ಆಯ್ತಾ ಆಯ್ತು ಆಯ್ತು ಮೆಡಿಸಿನ್ ತಗೊಳ್ಳಿ ಮೆಡಿಸಿನ್ ಇಲ್ಲ ಏನು ಒಂಜೆ ಪುಣ್ ಹಾಂ ಈಗ ಕನಕ ಅವು ದಾದಿ ಅವ ಮೆಡಿಕಲ್ I car shed ಪುಣಿಗೆ ಆಯ್ತಾ ಕಣ ಆಯ್ತು ಕನಕ ಏನು ಅವು ಇಲ್ಲ ಚೀಟಿ ನಾನು ಹೊರಡುದು ಹ್ಞೂ ಜಾಗ್ರತೆ ಸಂಭವಾಮಿ ಯುಗೆ ಯುಗೆ ಬೆಲ್ ಪಾರ್ದಿದ್ದ ಹಾಂ ಬೆಲ್ ಓಲ್ ಅಲ್ಲಿ ಪಾರ್ದಿದ್ದಿ ಓ ಬೆಲ್ ಒಂದು ಗಂಟೆ ಬಟ್ಟದಿದ್ದ ಆ ಗಂಟೆ ಬಿಟ್ಟರೆ ಅವ ಗಂಟೆ ಬಿಟ್ಟರೆ ಪಲ್ಲೆ ಏರ್ನ ಮದ್ಮೆ ಯಾರು ಹರಿಶನ್ ಮಗನ ಹಾಂ ಅಂದು ಹಾಂ ಈಗ ಮದ್ಮೆ 15 ತಾರೀಕು ಮೆಹಂದಿ ಪಲ್ಲೆಂದು ಅಮ್ಮ ಜೈ ಸಂಭವಾಮಿ ಯುಗೆ ಯುಗೆ ಹಾ ಜೈ ಏರು ಸಂಭವಾಮಿ ಸಮಾಮಿ ಮನಿಷಿ ಸಂಭವಾಮಿ ಯುಗೆ ಯುಗೆ ಸಮಾಮಿ ಯುಗೆ ಯಾರಿಗೆ ನಿಮಗೆ ಪಲ್ಗುನ್ಕ ಉಂಟಾಗ್ಲಿ ಮಲ್ಪಡ ಅವ ಅತ್ತು ಅತ್ತು ಮುರಾಣಿ ವಿಷಯ ಬರ್ನಾಗ ಯೂಟ್ಯೂಬ್ ಕಾಮೆಂಟ್ ಬೈದಿನ ಅತ್ತು ಅಂಚ ಬೇತೆ ಅಕ್ಲು ಇಲ್ಲಡೆ ವಿಡಿಯೋ ಮಲ್ಪಿಯವರಿಗೆ ಮಾರೆ ಎನ್ನ ಮುಂದೆ ತೂಪಿನ ಐಕ್ ಈರೊಂಜಿ ಎಂಚ ಎಂಚ ಪನ್ಪ ಅಕ್ಲಿಗೆ ದಾದ ಪನ್ಪರಿ ಪಲ್ಲೆ ಎಂಜೆ ಮನ ಬಾಲೆ ಇಂಗಿತ ಕಾರ್ ಬೇಡ ಜೋಡೆಲ್ಲ ಪೋರ ಎಂಕ್ ಕಾರ್ ಬೇನೆ ಎಂಕ್ ಕೊಡಲ್ ಪೋರ ಜಂಚದ ಈಡಿ ಮಲ್ದು ಕೊರಿನಿ ಯೂಟ್ಯೂಬ್ ಬಣ್ಣು ನೆಕ್ಸ್ಟ್ ನಾನು ಒಂಜಿ ಆಯ್ನಾತ್ ಬೇಕು ಕಾರ್ ಸರಿ ಅದು ಸರಿ ಅದು ನಮ್ಮ ಲಾಂಗ್ ಜರ್ನಿ ಪೋಯಿ ಲಾಂಗ್ ಸೇರಿ ಒಡೆಗ್ ಒಡೆ ಇಲ್ಲ ತುಂಬ ಎಸ್ ಆಯ್ನಾತ್ ಬೇಕು ಕಾರ್ ಗುಣ ನೈಟ್ ಕಮೆಂಟ್ಲ ಪಾಡೋದಿತ್ತೇರ್ಬಾ ನಾನೀಗ ಹೊರಡ್ತೇನೆ. ಮನಸ್ಸು ಮಗುತರ ಮನಸ್ಸು ಮಗುತರ ಗುಬ್ಬಿ ತರ. ನೋಡಿ ನಮ್ಮ ದೊಡ್ಡಮ್ಮನನ್ನು ಮೋಕಿಯಿಂದ ಕರೆಯೋದಲ್ವಾ ಎಂತ ಹೇಮಾ ಎಸ್ ಹೋಗಿ ಬೇಡವಾ? Okay okay bye good night bye good night sweet dream sweet good night ಹತ್ವಾ good afternoon ಇಡಲ್ಲ ಓಕೆ ಯಾಕೆ good afternoon yes bye bye all the best all the best thank you thank you ಯಾರಿಗೆ ಇವರಿಗೆ ಹೇಳಿ thank you all the best ಊರ ಒಂಟಿ ಎಸ್ ನಮ್ಮ ಕುಡ್ಲಾಗ ಪೋದು ಮತ್ತ ಕಾಂಡೆ ಅಮ್ಮಡ ಪಾತಿರ್ದಿತ್ತೆ ಕುಡ್ಲಾಪುರ ಕುಡ್ಲಾಪುರ ಪೋದು ಬಂದಾಗ ರಿಟರ್ನ್ ಬಂದಾಗ ಅಮ್ಮ ಕೊಂಚ ಕಾಲ್ ಬರ್ಪುಂಡು ಹಿಂಗೆ ಕಾಲ್ ಬರ್ತೇನೆ ಒಂಜಿ ಪಾರ್ಸಲ್ ಉಂಡು ಒಂದು ಬಿ ಸಿ ರೋಡು ಆ ಪಾರ್ಸಲ್ ಪತಂಬ ಇದೆ ಆ ಒಲ್ಪರ್ದು ಬೈದಿನಿ ತೂಕ ಒಂದುಲೆ ಪತಂಬ ಇದೆ ಇಲ್ಲಡೆ ಪತಂಬ ಇದೆ ಪಾರ್ಸಲ್ ಅವು ಅವತ್ತು ಆ ಪಾರ್ಸಲ್ ಒಂಜಿ ನಂಬರ್ ಇತ್ತು ಆ ನಂಬರ್ಗೆ ಕಾಲ್ ಮಲ್ತ ಕಾಲ್ ಮಲ್ಪುನಾಗ ಬಂಡೇರು ಆರು ಯೂಟ್ಯೂಬ್ ತೂವೊಂದಿತ್ತೇರಿ ಯೂಟ್ಯೂಬ್ ತೂದು ಬೊಕ್ಕ ಫ್ರೆಂಡ್ ಅತ್ತ ಕೇಂಡೇರು ಫ್ರೆಂಡ್ ಫ್ರೆಂಡ್ ಯಾಲ ಫ್ರೆಂಡ್ ಬಂಡೆ ಆ ಯೂಟ್ಯೂಬ್ದ ತೂದು ಬೊಕ್ಕ ಒಂಜಿ ಗಿಫ್ಟ್ ಕಡಪುಡ್ದೇರಿಗೆ ಇಂದ ಗಿಫ್ಟು ತುಲೆ ಮನೀಶ್ ಶೆಟ್ಟಿ ಓ ಅಮ್ಮನ ಉದರ್ಲಾದೇರು ಸನ್ ಆಫ್ ಗಂಗಾ ಅಂಚ ಒಂಜಿ ಅಡ್ರೆಸ್ ಬೈದನೆ ಅಡ್ರೆಸ್ಗೆ ಅವು ಬೀಶೋ ಇತ್ತನು ಅಂಚ ಅಲ್ಪ ದೆತ್ತೊಂಡ ಅಕಲ ಕಾಲ್ ಬರ್ತೀನಿ ಐಟ್ ದಾದ ಉಂಡು ಒಂದು ತೂಕ ಬಲೆ ಓಪನ್ ಉಂಟು ಅಂಚನೆ ಕೊರ್ನಿಯರೆಗ್ ಕಡಪುಣ್ಯರೆಗ್ thank you so much ಇರ್ನ ಪ್ರೀತಿ ಇಂಚನೆ ಇಪ್ಪಾಡು ಬೊಕ್ಕ ಅಮ್ಮನ ಉದರ್ಲ ಪಾಡ್ದೀರು ವೈಟ್ ಪಾಡುವೆರ ಅಂದು ಇಪ್ಪಾಡು ಗೊತ್ತೈಜಿ ಕರೆಕ್ಟ್ ಅದು ಎಸ್ thank you ಅರೆಗ್ಲ ಅಮ್ಮಡಲ ಕೇನ್ ಪಾಗ ಫನ್ ಪಾಗ ಸಾರಿ ಬಲೆ ಪೋಯ್ ಆರು ಯೂಟ್ಯೂಬ್ದಾರ ಒಂಜಿ ಕಡಪುಡ್ದಿನವ ದಾದನ್ ತೂಕ ತೂಲೆ ಏನಂತ ಗೊತ್ತಿಲ್ಲ ನೋಡುವ ಹಾಂ ಮೆಲ್ಲ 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 ದೆಪ್ಪಲೆ ಕಾರ್ ಕೈ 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 ಓಹೋ ಹೋ ಹೋ ಗಡಿಯಾರ ಹಾ ಗಡಿಯಾರ ಒಂದು ಗಿಫ್ಟ್ ಕೊಡ್ತೇವೆ ವಾಚ್ ಐದು ಲೈಟ್ ಪಟ ವಾಚ್ ಗಡಿಯಾರ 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 ಒಂದು ಬಂದಿದೆ. Thank you ಕೊಟ್ಟವರಿಗೆ ಒಂದು thank you. Thank you ಕೊಟ್ಟವರಿಗೆ. ಯಾರಿಗೆ? ಯಾರಿಗೆ? ಯಾರು ಇದನ್ನು ಕೊಟ್ಟವರಿಗೆ? ಯಾರು ಕೊಟ್ಟದ್ದು ನನಗೆ? ಅಲ್ಲ, ಅಲ್ಲಿ ಅಡ್ರೆಸ್ ಉಂಟಲ್ಲ ನೋಡು ಯಾರು ಕೊಟ್ಟದಂತ. ಊರ ಒಂಟಿ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ಕ. ಬಾಯ್ ಮಾತ್ರ. ಬಾಯ್.